ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್ ಸಾಯಿ ತುಳು ಬ್ಲಾಗ್. ಎಂಚೊಲ್ಲಾರು ಮಾತಿರಲ್ಲ ನಿಖುಲ್ ಪೂರ ಹುಷಾರುಲ್ಲಾರು ಬಂದೇನು ಇನಿ ವರಮಹಾಲಕ್ಷ್ಮಿ ಪೂಜೆ ಅಂಚ ಕಾಂಡೆಡ್ದು ಮಸ್ತ್ ಬಿಸಿ ಇತ್ತೆ. ಪೂಜೆ ಬೊಕ್ಕ ಆಟಿಲ್ದ ಬೇಲೆ ಪೂರ ಇತ್ತನ ಅಂಚ ಇನಿ ಎಂಕು ವ್ರತಲ ಇತ್ತಂಡು ಒಂಜಿ ಮಧ್ಯಾಹ್ನ ಅಂಚ ಐಕ್ ಪೂರ ರೆಡಿ ಮಲ್ಪರೆ ಪೂರ ಇತ್ತಂಡು ಮನಸ್ತ ಪೂರ ಬೇಲೆ ಇತ್ತನ ಅಂಚ ಬ್ಲಾಗ್ ಮಲ್ಪರ ಆಯ್ತು ಅಂಚಿತ್ತೆ. ಈವ್ನಿಂಗ್ದು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದೆ. ಇದು ಟೆಂಪಲ್ ಪೋಯರ ಉಂಡು ಮುಲ್ಪನೆ ಒಂದು ವೀರಭದ್ರ ಟೆಂಪಲ್ ಮಹಾಕಾಳಿ ದೇವಸ್ಥಾನ. ಅಲ್ಪದ ವೀಡಿಯೋನ ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ತೇವೆ. ಬಲೆ ಪೋಯ್ತುಕ ಎಂಚ ಒಂದು ಟೆಂಪಲ್. ದೇವಸ್ಥಾನ ತುಯ್ಯರತ್ತೆ ಮಸ್ತ್ ಕಾರಣಿಕದ ಜಾಗ, ಮಸ್ತ್ ಪುದರ್ ಪೋಯಿನ ಜಾಗ. ನಿಖಲೆಗ್ಲ ಉಡುಪಿಗೆ ಬರ್ರೆ ಇತ್ತಂಡ ವಿಸಿಟ್ ಮಲ್ಪಲೆ ಅವು ದೇವಸ್ಥಾನಗಳು ಮಸ್ತ್ ಲಾಯ್ಕೊಂಡು. ಇನ್ನಿತ ಈ ವಿಡಿಯೋದೊಟ್ಟಿಗೆ ನಾ ಬ್ಲಾಗ್ ಎಂಡ್ ಮಂತೊಂದುಲ್ಲೆ ಏರ್ಪುರ ಎನ್ನ ಚಾನೆಲ್ನ ನಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ನಿಖಲ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ ತೊಟ್ಟಿಗೆ ಶೇರ್ ಮಲ್ಪಲೆ. ನಿಖಲ್ನ ಸಪೋರ್ಟ್ ಹೆಂಗೆ ಮಸ್ತ್ ಇಂಪಾರ್ಟೆಂಟ್. ಇಂಚನೆ ಸಪೋರ್ಟ್ ಮಂತೊಂದುಲ್ಲೆ ಮಾತಿರೆಗ್ಲ. ಬಾಯ್, ಟೇಕ್ ಕೇರ್.